ನಮಸ್ಕಾರ ಮಾತೆರೆಗ್ಲ ಪಡಿಪಿರೆ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಮೋಕೆಡೆ ಎತ್ಕೊನೋದಲ್ಲೇ ಇನ್ನಿತ್ತ ಒಂಜಿ ವಿಶೇಷತೆ ಪಂಡನಾಂಡ ನಮ್ಮ ತುಳುನಾಡು ಬೀಡಿದ ಬೇಲೆ ಮಂತೊಂದು ಬೀಡಿ ಕಟ್ಟೊಂದು ಜೀವನ ಕೊನಪುನಂಚಿನ ಪೊಂಜನಕ್ಲಾದಿಪ್ಪು ಆಂಜನಕ್ಲಾದಿಪ್ಪು ಅವು ಏತೋ ಜನಕುಲು ಅಂಡ ಅಕ್ಲೆಗೆ ಮುಖ್ಯವಾದ ಐಟೊಂಜಿ ಬೋಡೈನಂಚಿನ ಆಯುಧಂದೆ ಪನೊಲಿ ಇರೆ ಕತ್ತೆರೆ ಪೊಡುನಾಂಡ ಒಂಜಿ ಕತ್ತೆರಿದ ಅಗತ್ಯ ಆಗ್ಲೇ ಮಸ್ತ್ ಇಪ್ಪುಂಡು ಇದು ಅನಾದಿ ಕಾಲದ ಪಂಡ ಮಸ್ತ್ ವರ್ಷದಿಂಚಿ ಅಕ್ಲ ಆ ಬೇಲೆ ಮಂತೊಂದು ಇಪ್ಪುನಂಚಿನ ಅಕ್ಲೆಗ್ ಆ ಕತ್ತೆರಿದ ಸಾನೆ ಪಾಡುನಂಚಿನ ಅಗತ್ಯ ಮಸ್ತ್ ಉಂಡು ಅಂಚಿನೊಂಜಿ ಆ ಸಾನೆ ಪಾಡುನಂಚಿನ ಆ ಒಂಜಿ ವ್ಯಕ್ತಿನೇನಿ ಪರಿಚಯ ಮಂತದ್ದು ನಿಕ್ಲ ದುಂಬು ಪನಪುನಂಚಿನ ಪ್ರಯತ್ನ ಮಂತೊಂದುಲ್ಲೆ ಅವ ಖಾಲಿ ಕತ್ತೆರಿದ ಸಾನೆ ಮಾತ್ರ ಅತ್ತು ಬೀಡಿ ಕತ್ತೆರಿನ ಸಾನೆ ಮಾತ್ರ ಅತ್ತು ಆರು ಮಸ್ತ್ ಕತ್ತಿದಾದಿಪ್ಪು ಆತನಾಂಡ ಬೀಸತ್ತಿದಾದಿಪ್ಪು ಇಂಚಿನ ಮಾತ ಸಾನೆನ್ ಪಾಡುನಂಚಿನ ಬೇಲೆ ಮನ್ಪುನಾರು ಆರ್ನೊಂಜಿ ಪರಿಚಯ ಇನ್ನಿತ ವೀಡಿಯೋ ತಿರುಪದಲ್ಲೇ ಪೋಯಿ ಆರ್ನ ಪಾತೆರದಂಚಿ ವೀಡಿಯೋನು ಮಾತೆರ್ಲ ಆಯ್ನಾತ್ ಪೂರ್ತಿ ವೀಡಿಯೋನು ತೂಲೆ ಅಂಚನೆ ನಿಕ್ಲ ಅಭಿಪ್ರಾಯದಾದ ಇತ್ತಂಡ ಕಮೆಂಟ್ ಇಟ್ಟು ತೆರಿಪಾಲಿ ಏರು ಮಾತ ನಮ್ಮ ಪಡ್ಪೀರೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿಜಾರು ಅಕ್ಲ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ ಐಕಾನ್ನ ಪ್ರೆಸ್ ಮಲ್ತದ್ದು ನೋಟಿಫಿಕೇಶನ್ ಆನ್ ಮಲ್ತದಿಲ್ಲ ನಿಕ್ಲೆಗ್ ನಮ್ಮ ಪಾಡ್ನಂಚಿನ ವೀಡಿಯೋ ನೋಟಿಫಿಕೇಶನ್ ಆಯ್ನಾತ್ ಬೇಗ ನಿಕ್ಲೆ ಎತ್ತಿಕೊಂಡು ಅಂಚನೆ ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪೆರ ಮರಪೂಡ್ಚಿ ಅಂಚನೆ ನಿಕ್ಲನ ಪಾಸಾಡಿ ನಕ್ಲಿಗೆ ಫ್ರೆಂಡ್ಸ್ ನಕ್ಲಿಗೆ ವೀಡಿಯೋನು ಆಯ್ನಾತ್ ಶೇರ್ ಮನ್ಪಲೆ ಎಂದು ಈ ಮುಖಾಂತರಕ್ಕೆ ಏನಂದಲ್ಲೇ ಸೋಲ್ಮೇಲೆ ಇನಿ ನಮ್ಮೊಟ್ಟಿಗೆ ಪುನಂಚಿನ ವ್ಯಕ್ತಿ ಲಕ್ಷ್ಮಣ್ ನಾಯ್ಕ್ ಬೇರಿಕುಂಜ ಬಂದು ಕತ್ತೆರಿ ಸಾನೆದ ಬೇಲೆಡ್ ಜೀವನ ಮಸ್ತ್ ವರ್ಷ ಏತು ವರ್ಷ ಮಂದ ಅದಕ್ಕೆ ತೆರೆಯೋನ್ಗ ಮಸ್ತ್ ವರ್ಷ ಜೀವನ ಮಂತೊಂದು ತನ್ನ ಜೀವನ ದುಮ್ಮು ಪುನಂಚಿನ ವ್ಯಕ್ತಿ ನಮಸ್ಕಾರ. ನಮಸ್ಕಾರ. ಏತು ವರ್ಷ ಅದಕ್ಕೆ ಮಂತೊಂದುಲ್ಲ ಒಂದು 40 ವರ್ಷ ಮಿತ್ತ ಬಣ್ಣ ಓಳು ಮಾತ ಪೋಪರು ಮುಳ್ಳೇರಿಯ ಸುಳ್ಯ ವಿಟ್ಲ ಪುತ್ತೂರು ಅಂದೆ ಒಂಜೊಂಜನ ಅವಂಜಿ ನಾ ಪೋದಾನಗ ಐತೆ ದುಂಬು ಮಸ್ತ್ ವರ್ಷ ಐತೆ ಒಂದು 40 ವರ್ಷ ಆಂಡ್ ಮಾಡಾರ 40 ವರ್ಷಗೂ ದುಂಬು ಎಂಚೆತ್ತಂದು ಇತ್ತ ಎಂಚೆತ್ತಂದು ಐತ ಬಗ್ಗೆ ಒಂಚೂರು ಮಾಡ್ಲಿಯ ಅವಂಡ ದುಂಬು ಸ್ಟಾರ್ಟ್ ಏನು ಮಲ್ಪನಾಗ ಈ ಕೆಲಸ ಶುರು ಮಲ್ಪನಾಗ ಒಂಜಿ ಕತ್ತೇರಿ 5 ವಯಸ್ಸು ಎತ್ತು 7-20 ಬೀಡಿಗಿತ್ತು ₹7-20 ಬೀಡಿಗೆ ಆ ಟೈಮ್ 5 ವಯಸ್ಸು ಚಾಣಗಿ ಇನ್ನಿತ್ತ ಯಾನು ₹20 ಎತ್ತಂದು ಒಂಜಿ ಕತ್ತೇರಿಗೆ ಅವೇ ತಮಿಳ್ ದಾಖಲು ಬೇತವ್ರ ದಾಖಲು ₹30 ತಂತೇನೆ ಯಾನು ಇಲ್ಲ ಕೊಂಡ ₹20 ಎತ್ತಂದು ಜಾಸ್ತಿ ತಂದು ಕೊಂಡ ಒಂಜಿ ಅಭಿಮಾನ ಅಂಚ ಆ ರೀತಿ ಮುಂದುವರಿಯೊಂದುಂಡು ಇದೆಲ್ಲ ದೇವರ ತೊಂದರೆ ಆತಗಿ ನಡತೊಂದುಂಡು ಬಟ್ ದುಂಬು ವ್ಯತ್ಯಾಸಗಳು ಪಂಡ ಮಸ್ತ್ ವ್ಯತ್ಯಾಸಗಳುಂಟು ಪಂಡ ದುಂಬುದ ಆ ದಿನ ಬಾರಿ ತಾಪತ್ರದವು ಕೊಳ್ಳಿ ತಿಂದ ನೆನಪುಂಡು 1975ನೇ ಸಮೇಟು ಅಡಿಯಂದ್ರಾವಸ್ಥೆ ಸಮೇಟು ತುತ್ತುಬರಿ ಸಮೇಟು ಕೊಳ್ಳಿ ತಿಂದು ಜೀವನ ಮಂತ್ರ ನೆನಪುಂಡು ಬಾರಿ ಕಷ್ಟಡು ಬಂಗೋಡು ಜೀವನ ಮಂತ್ರೇನು ಇನ್ನಿತ್ಯ ದೇವರಾಯ್ತು ತೊಂದರೆ ಜೀವನ ಖರ್ಚು ತಂಗ ತಿಕ್ಕೊಂಡು ఒక దురభ్యాస అలజీ ఒక డ్రింక్స్ అని ఉంటుంది ಎಕ್ಸ್ಟ್ರಾ ನಾನ್ ವೆಜ್ ನಿಂಪುಜಿ ಭಜನೆ ಗೋಪೆ ದೈವಭಕ್ತಿ ಜಾಸ್ತಿ ತೆರಿಯೊಂದೆ ದುಂಬದಿಂಚಿ ಹಿರಿಯನ್ ತೆರಿಪುನ ಎಂದು ಶುರು ಆಯ್ತು ಮಸ್ತ್ ದೇವರ ತೊಂದರೆ ಹವ್ಯಾಸಂಚನ ಬಂಡ ಪೇಪರ್ ಓದುಪೇನು ಡೈಲಿ ಅವೊಂಜುಂಡು ಟಿವಿ ತೂಪನೆ ಮೊಬೈಲ್ ತೂಪನೆ ಕಮ್ಮಿ ಬಕ್ಕ ಇಲ್ಲಾಡೆ ಪಂಡ ಕೆಲ ಜೋಕ್ ಮಾತ್ರ ಮಸ್ತ್ ಇಲ್ಲೆಲ್ಲ ಪಡಿ ಜೋಕ್ ಮಾತ್ರ ಅಕ್ಲೆ ಮಾತ್ರ ಚಾಕ್ಲೇಟ್ ಬರ್ಪೇನು ಅವೊಂಜನಮ್ಮ ಹವ್ಯಾಸ ಆ ರೀತಿ ಸಮಾಧಾನ ಪಡಕ್ಕೆ ಖುಷಿ ಕೂಡ ಅದರ ಬಲ್ಲೆದನ ಪೇರು ಬೊಕ್ಕ ಜೋಕ್ಲು ಇಲ್ಲೇ ಪ್ರಾಯದ ಜೋಕ್ಲು ಏನ ಸ್ಟಾರ್ಟ್ ಮಾಡ್ಬಿಡಾಗ ಜೋಕ್ಲೇಟ್ ಕೊರ್ನಂಚಿನ ಜೋಕ್ಲು ಇತ್ತೆ ಅಕ್ಲು ಮಲ್ಲಾತ್ ಅಕ್ಲೆ ಜೋಕ್ಲಾತಂದು ಅಕ್ಲ ಜೋಕ್ಲೇಟ್ ಕೊಡ್ತೇವೆ ಅಪ್ಪ ಇತ್ತೆಲ್ಲ ಅಜ್ಜರು ಓದ್ತಾರೆ ಜೋಕ್ಲೇಟ್ ಕೊಡ್ತೇವೆ ಇತ್ತೆಲ್ಲ ಆತ ಒಂಜಿ ಬಾಂಧವ್ಯಟ ಆ ಜೋಕ್ಲು ನಾವು ಪರಿವರ್ತನೆ ಮಂತೊಂದು ಬೇರೆ ಮಾತ್ರ
ಒಂದು ಇದು ಸುಳ್ಯ ಜಾಲ್ಸೂರು ಅಂಜಾ ಜಾಗೆ ಪೋಪಂಡಾರ ಅವತ್ತಂದೆ ಬೇತಾವ ಊರು ಪೋಂದುಲಾರು ಸದ್ಯ ಮೂಲೆನಕ ದಿಂಜ ದೂರ ಪಂಡ ಕತ್ತರಣಗೆ ಇಲ್ಲಡೆ ಇತ್ತೇರಾಪುಜಿ ಅಂಚ ದಿಂಜ ದೂರವೇ ರಾಪುಜಿ ಅವೇ ಅಪ್ಪ ಈ ಸರಿ ಪರಿಸರಟ್ಟು ಓಲೆ ಪೊಂಡಲ ಕತ್ತರಣ ಇಲ್ಲಡೆ ಇತ್ತೇರಾಪುಡು ಹಾ. ಓಲು ಪೊಂಡ ಓಲ್ಟ್ ಪಂಪ ಕ್ರಮಜಿ ಸಿದ ಕತ್ತರಣಗ 8 ಗಂಟೆ ತವಲ ಇಲ್ಲಡೆ ಇತ್ತೇರಾಪುಡು ಬೊಕ್ಕ ಪುಳ್ಳಗಾಂಡ 5 ಗಂಟೆ ಲಕ್ಕುವೇನು ದಿನಚರಿ ದಿನಚರಿ ಅಂದ ಪನೇತು ಆಧ್ಯಾತ್ಮಿಕ ಧಾರ್ಮಿಕ ಬಗ್ಗೆ ಅಂದ ಅಂದ ಪಂಡಾಯನ ಒಂದು ಸಮಯ ಬ್ಯಾಂಗ್ಳೂರ್ ಇತ್ತೆ ಅಂದ ಅವಲ ತೇರಿದೆ ಬ್ಯಾಂಗ್ಳೂರ್ಲ ದುವೆ ಬೆಲೆ ಬ್ಯಾಂಗ್ಳೂರ್ ಬೇತೆ ಕೆಲಸ ಅಡಿಗೆ ತಾಯಿಂಚಿರುವಂತ ಕೆಲಸ ಅಡಿಗೆ ಅಂತಾರ ಅಂಚಾತ್ ಅಲ್ಪ ಭದ್ರಗಿರಿ ಅಚ್ಚುದಾಸ್ ಭದ್ರಗಿರಿ ಕೇಶವದಾಸ್ ಬನ್ನದೆ ಗೋವಿಂದಾಚಾರ್ ಮೆಕ್ಲಾಂತ ಕಾರ್ಯಕ್ರಮ ಇತ್ತು ಅಂತ ಅಪ್ಪಾರಿ ಅಲ್ಪ ಓದ್ತೇನೆ ಡೈಲಿ ಅಕ್ಕನ ಉಪನ್ಯಾಸನ ಬ್ಯಾಂಗ್ಳೂರ್ ಮೂಲ ಇಕ್ಕಂತ ಅವಸ್ಥೆಗಳಂತ ಕಮ್ಮಿ ಅಂಚಾತ್ ತೊಂದರೆ ಆ ರೀತಿ ನಮ್ಮ ಪೋಂದುಂಡು ಈ ದುರಭ್ಯಾಸಗಳು ದಾಲ ಇಜ್ಜಂದ ನಡೆದವಾರ ಈತ ಆಸ್ಪತ್ರೆ ಹೋಗೋಣ ಬಾರಿ ಕಮ್ಮಿ ಪ್ರಾಯ 70 ವರ್ಷ ಅಂಡ್ ಇತ್ತೆಲ್ಲ ಈ ಆಸ್ಪತ್ರೆ ತಾವು ಕಾಂಟ್ಯಾಕ್ಟ್ ಬಾರಿ ಕಮ್ಮಿ ಪಂಡ ಇರ್ನ ಐಕೆ ಕಾರಣ ಇರ್ನ ಈ ದಿನಚರಿ ವನಸು ತೆನಸದ ರೀತಿ ಆದಿಪ್ಪು ಇರು ಲಕ್ಕುನಂಚಿನ ಪೊರ್ತು ಆದಿಪ್ಪು ಧಾರ್ಮಿಕತೆ ಯೋಗಾಸನ ತುಂಬಾ ಬ್ಯಾಂಗ್ಳೂರ್ ಹೋಗಂತ ಅಂತೆ ಮುಲ್ಪಾಯ್ಕಿತೆ ವ್ಯವಸ್ಥೆ ಇದ್ದಿ ಅಣ್ಣ ನಿತ್ಯ ಕರ್ಮ ಮಂತಂದು ಒಂದು ಅರ್ಧ ಗಂಟೆ ಜಪಾನುಷ್ಠಾನ ಇದು ಮಾತಾಡು ಆರೋಗ್ಯ ಬೊಕ್ಕ ನಂಗೆ ಓಲು ಬಂಡ್ಲ ನಮ್ಮ ನಮಸ್ಕಾರ ಕೊಡ್ತಾರೆ ಮಕ್ಳೇ ನಂಗೆ ನಮಸ್ಕಾರ ಕೊಡ್ತಾರೆ ಆ ಒಂಜಿ ಪ್ರೀತಿಲ ಒಂಜಿ ನಮ್ಮ ಒಂಜಿ ನಿಯತ್ತು ನಡ್ಬತ್ತ ಅವು ನಮ್ಮಟ್ಟ ನಮ್ಮ ఆయన ದೀವ ಅಂತ ಮಾತೆಲ್ಲ ನಂಗೆ ಕೊಂಚ ಗೌರವ ಕೊಡ್ತಾರೆ ಒಂಜಿ ವಿಶೇಷತೆ ಬೊಕ್ಕ ಈ ಪರಿಸರ ಓಲು ಬ್ರಹ್ಮಗಳ ಸಹಿತ ಆಡೇ ಹೋಗ್ತದೆ ಸೇವೆ ಅಂತ ಬರ್ತಾರೆ ಏನು ದಾಲ ದಿತ್ತು ಸ್ವಲ್ಪ ಅಲ್ಪದಾಲ ಒಂಜಿ ಸೇವೆ ಅಂತ ಬರ್ಪನೆ ಅಂಚೆಂತರ ಒಂಜಿ ದೈವಾನುಗ್ರಹ ನಂಗೆ ಉಂಡೇ ಉಂಡು ನಮ್ಮ ಒಂದು ಅಭಿವೃದ್ಧಿ ಆವಂತುಂಡು ಅವ ನಂಗೆ ಪಲ್ನಾಗ ಪ್ರಕಾರ ಆಯ್ತು ಯಾನು ಇರೇನು ತೂತ್ ಒಂಜಿ ದಿಕ್ಕಡಿ ಯಾನ್ ಪೋದು ಎಂಕ ಇರೆ ಮಸ್ತ್ ಖುಷಿ ಆಂಡ್ ಇರಿ ಜಾಗೆಡ್ಲ ಉಳ್ಳಾರ ಯಾನಂಜಿ ಬೆಳ್ತಂಗಡಿ ಜಾಗೆನ ತೋದು ಪುನಗ ಇರೆ ಮುಟ್ಟಡ್ ತೀರ ಆಯ್ಜಿ ದೂರಡ ಪಾತಿರದ ಆಯ್ಜಿ ಅದೊಂದು ಮಸ್ತ್ ಇರೆ ಮುಳ್ಳ ಉಳ್ಳಾರ ಅಂದ್ರೆ ನಮ್ಮ ಊರದ್ದು ಆ ದೂರ ಬೋಡ್ದ ಅವ ಇರೆಗ್ ಏತೊಂಜಿ ಜನ ಬೆಂಬಲ ಕೊಡು ಈ ಬೇಲೆ ಇರ ಮಂತೊಂದು ಬೋಡ್ದ ಏತ್ ಇರೆಗ್ ನೆತ್ತು ತುಪ್ಪು ಅಭಿಮಾನ ಅವ ಎಂಕ ಆ ಒಂಜಿ ವಿಷಯ ಅಂತ ಅವಾಗ ನಾನ ಪನ್ಪುನಾಡ ಧಾರ್ಮಿಕದ ವಿಚಾರ ಮಸ್ತ್ ದುಂಬುಲಾರಂದು ಸೇರಿದೆ ಧಾರ್ಮಿಕ ಪುಣ್ಯಕಾಂಡ ಲಕ್ಕದು ಸಂಧ್ಯಾ ವಂದನೆ ಮನ್ಪೆ ಬೊಕ್ಕ ಜಪಾನುಷ್ಠಾನ ಕೃಷಿತೋನಾಶಿ ದುರ್ಭಿಕ್ಷಂ ಜಪತೋನಾಶ ಪಾಪಂಗ ಅಂತ ಶಾಸ್ತ್ರಡು ಕೃಷಿ ಮಂತನಾಗ ಬಡತನ ಇಜ್ಜಿ ಜಪ ಮಂತನಾಗ ಪಾಪ ಇಜ್ಜಿ ಯತ್ಕಿಂಚಿತ್ ಒಂತೆಲ್ಲ ಜಪ ಮನ್ ಪೊಡೆಬೋಡು ಒಂಜಿ ಅನುಷ್ಠಾನದ ಬಗ್ಗೆ ಪನ್ಪುಂಡ ಏಕಾದಶಿ ತಾನಿ ಯಾನು ಬೊಕ್ಕ ಒನಸ್ಸು ಮಲ್ಪುಜಿ ಅರಿತವದಾಲ ತಿನ್ಪುಜಿ ಫಲಾಹಾರ ಮನ್ಪುವೆ ಅಂಚ ನಮ್ಮ ಒಂಜಿ ಒಂಜಿ ಧಾರ್ಮಿಕ ಒಂಜಿ ಆಧ್ಯಾತ್ಮಿಕ ಒಂಜಿ ಜನಟ ಪನ್ನ ಪಂಡೆ ಆರ್ಲ ಮನ್ಪುವೆ ಏಕಾದಶಿ ಅಂಚ ನಮ್ಮ ಪಾತೆರ್ನ ಪಂಡೇನು ಎಂಕ್ ನೂದಿಟ್ಟು ಒಂಜಿ ಮಾರ್ಕ ತಿಕ್ಕು ಎಂಕ ಆ ತಿಕ್ಕಲ ಯಾವ ಪಂಡೇನು ಈರೆ ಒಂಜಿದ ಈರೆ 5 ಮಾರ್ಕ ತಿಕ್ಕು ಆರು ಪಂಡೇನು ಒಂಜಿ ಸಂತೋಷ ಅಂಚ ತನಗ ನಂಕ ಒಂಜಿ ಸಮಾಧಾನ ಈ ತರ ಪಂಡ ಇರ್ತವೆ ಅಪ್ಪ ಎಂಕ ತೀರ್ಣ ಆತು ಮಲ್ತೊಂದು ಪೋಪನ ಎಡ್ಡ ರೀತಿಲಿ ನಮ್ಮ ಹಿಂದೂ ಸಂಸ್ಕೃತಿ ಬುಡಿದು ಬರೋದು ಅಪ್ಪಾಗ ಆ ರೀತಿದ ಜೀವನ ಹೋಗ್ಬಿಡು ಸಂಘ ಸಂಸ್ಥೆಲ್ಲ ಸಕ್ರಿಯವಾದ ಭಾಗವಹಿಸೋದಿಲ್ಲ ಭಜನ ಸಂಘ ಭಜನ ಕಾರ್ಯಕ್ರಮ ಕೆಲವು ದೇವಸ್ಥಾನ ಹೋಗ್ತು ಧರ್ಮ ಅಲ್ಪ ಕೆಲವು ಕಾರ್ಯವೈಖರಿ ಆಯ್ತ ಬಗ್ಗೆ ನಂಗೆ ಭಾಗವಹಿಸೋದಿಲ್ಲ ಮಂತ ನಂಗೆ ನಿಷ್ಠೂರ ಬಂದ್ರೆ ಇರಲ್ಲ ಇಜ್ಜಿ ಮಾತೆಲ್ಲ ನಂಗೆ ಆತ್ಮೀಯರೇ ಮತ್ತೆ ಈ ಪರಿಸರ ಓಲ್ಲ ಏನೊಂದು ಹಾಳು ಎಂದಂತೂ ಎಲ್ಲ ಎಡ್ಡ ರೀತಿ ನಂಗೆ ಅಭಿಮಾನ ಮಾತಾಡ್ಲ ಉಂಟು ವ್ಯಕ್ತಿತ್ವ ಹಾಳು ಕೆಲಸ ಓಪನ್ ಅಂತ ಇಜ್ಜಿ ಅಂಚಾದ ದೇವರಮ್ಮ ಕೈ ಬಿಡ್ತಿದ್ದೀರಿ ಸಮಾಜ ಸೇವೆ ರಾಜಕೀಯ ಅತ್ತಂದ ಬೇತಲ್ಲ ಪಾಲ್ಪಡೇನೋ ಉಂಡ ಇಂಕಲ್ನಾವೇ ಒಂಜಿ ಸಂಘ ಸಂಸ್ಥೆ ಉಂಡು ಅಡೆ ಪೋಂಟು ಒಟ್ಟಿಗೆ ನಮ್ಮ ಬೇರೆ ಉಂಟುಲ್ಲ ಮರಾಠ ಸಂಘ ಎಟ್ಟು ನಾವು ಭಾಗವಹಿಸೋದಿಲ್ಲ ಐತ ಮುಖಾಂತರ ಇರು ಜನಕ್ಲೆಗ್ ಆ ರೀತಿ ನಮ್ಮ ಕಸುಬು ಕಸುಬು ಡೈರೆಕ್ಟ್ ಜೀವನ ತುಂಬು ಹೋಗ್ಕೊಂಡು
ఎక్కువ జోకులు మళ్ళీ చేరుతారు మళ్ళా ఇరగి ఒత్తಡ ఇద్ది అంటే దుంಬುದ ಕಾಲಡಿ ಇದು ಪೊರ್ಲು ಬಂದಾಗ ಎಡ್ಡೆ ರೀತಿಲಿ ಇರಗಿಂದು ಉಪಯೋಗ ಆತಂದು ಐತೆ ಎಕಡೆ ಬಂಡಾರು ಇಂಪ್ರೂವ್ ಆತಂದು ಅಂಚೈತೆ ನಾನಾ ಇದು ದುಂಬು ಕೊಣಪುಣಂದ ಐತೆ ಸಮಯ పోపుండు జోకులకి నానా అందని కొనుపునంచిన ఇజ్జింది అంటే హార్డ్ వర్క్ ಬಂಡ ಇತ್ತೆಲ್ಲ ಪೋಪನೆ ಬಂಡ ಇಲ್ಲ ಸಂಗತಿ ಅದು ದುಂಬು ನಡಪುನವು ಬುಕ್ಕ ಕೆಲ ಅವಂಡ KKPP ನಡಪುನತ ಅಂಚನ ಕಿಟ್ಟೆ ಬಾಂಗಿ పోయింది ಈ ರೀತಿ ಅದಾವು ಕೆಲವು ದಿಗಟ ತೀಕುಡು ಕೆಲವು ದಿಗಟ ದಾಲ ಉಪ್ಪುಜಿ ಅಪ್ಪ ನಮ್ಮ ಸೈಸೋಡ ಹಾಕೊಂಡು ಕೆಲವು ದಿನ ಖರ್ಚಿತ ಕಾಸಲಂಕ ತೀಕುಜಿ ಅಂಚಿನ ಸಂದರ್ಭಗಳು ಉಂಡು ಕೆಲವು ದಿನ ತೊಂದರೆ ಅಂತೆ ಒರಿಪುಂಡು ಇಲ್ಲ ಅಂತೂ ಅಲ್ತಾಡೆಗೆ ಲೆವೆಲ್ ಹೋಗುಂಟುಂಡು మళ్ళా ಹೆಚ್ಚಿಗೆಡ್ಲ ಕಮ್ಮಿ ಒಂಜಿಗಡೆ ದಾಲ ಸಿಕ್ಕಂದ್ರೆ ಮರ್ದಾನೆ ಪಡ ಚೂರು ಜಾಸ್ತಿ ಅಲ್ತಲ್ದ ಟ್ಯಾಲಿ ಆಪುಂಡವು എന്തിത്തേര് കർണാടക ഭാഗ പോപ്പ വേണ്ടാറ് ಅದನ್ನ ಕೇರಳ ನಮ್ಮ ಒಂದು ಗಡಿ ಪ್ರದೇಶ ಅಂಚಿಗೆ പോപ്പുണ്ട് ನಮ್ಮ ಕೇರಳ ಗಡಿ ಕಡತ ಮುಳ್ಳೇರಿಯಾ ಮುಟ್ಟನೆ ನಮ್ಮ ಕೇರಳ ಬುಕ್ಕ ಸುಳ್ಯ ಲೈನ್ ಬುಕ್ಕ ಪುತ್ತೂರು ಮಾಂತ ಕರ್ನಾಟಕನೇ ಬುಕ್ಕ ಅಲ್ಪತ ಎಡ್ಡ ರೀತಿದ ಒಂಜಿ ಇಂದು ಬುಕ್ಕ ಅಕ್ಲ ವಿಶೇಷಂಚನಂಡ ಆ ಊರ್ ತಾಕ್ಲ ಕೇನ್ ಬೇರೆ ಊರಲ್ಪ ಅಂತ ಏನು ಕುಂಬ್ಳೆ ನನ್ಪೆ ಓ ಸ್ಟ್ರೈಕು ಕನ್ಪಣ ಊರ್ತಾರೋ ನೆನ್ಪೇರು ಆ ರೀತಿ ಒಂಜಿ ಪಾತ್ರ ಪುದರತ್ನ ಅದೇ ನಿಕ್ಲ ಊಟಿ ಅವಳೆ ಬಂದತ್ತೆ ನಿಕ್ಲ ಊಟಿ ಅವಳ ಸ್ಟ್ರೈಕ್ ಅತ್ತೆ ಅಂದು ದಾನ ಮಲ್ಪಡೆ ಆ ರೀತಿಯ ಒಂಜಿ ಪಾತ್ರಗಳು ಬರ್ಪುಣು ಅಕ್ಲಂಚ ಸಮಾಧಾನ ಮಾಡೋದು ಬಿಡ್ಪುಣೆ ನಂಗೆ ದಾನ ಪೇರ್ಲ ಆಪುಜಿ ಸೈಕೊಂಬ್ಳ ಊರ್ತಾರೋ ಗಲಾಟೆತ ಊರ್ತಾರೋ ಅದನ್ನ ಈತ್ಗೇನ್ ಪೇರ ನಮ್ಮವೈತು ಅಂದ್ರೆ ಅಡ್ಡೆ ಅಭಿಮಾನ ಹಾಕ್ಲಿಗೊಂಡು ಬೆಂಗಳೂರು ಬಂಡ ಬೆಂಗಳೂರುಲಕ್ಕೆ ಎಂದು ಪರ ಬಾತರ ಯಾನಿಗೆ ಅಂದೆ ಬೆಂಗಳೂರು ಬೇಲೆ ಈರ್ನ ಆಯ್ದೊಂದೇ ಪನೊಳಿ ಅದ ಇರ್ನ ಒಂಜಿ ಇರ್ನ ಈ ತೆನಸ್ ಇರ್ನ ಬಂಜಿದ ಬಡವನು ಮಾಜಾಯನಂಚಿನ ಕಸುಬು ಕೈಗಾರಿಕೆ ಅಗಲ ಸೊಂತನಂಚಿನ ಒಂದೊಂಜಿ ಏತ್ ವರ್ಷದಿಂಚಿ ಇಂದು ಎರಡು ಉಂಡು ಇಂದಿತೆ ಪರತ್ ರೆಡ್ ನಿಮಿಷನ್ ಇಂದಿರ್ ತೀವ್ರ ಪಸ್ತು ಬೇತಂಜಿ ಉಂಡು ರೆಡ್ ನಿಮಿಷನ್ ಉಂಡು ಇಂದೊಂಜಿ ಇಲ್ಲಲೆ ದೀಪುನೆ ಇಲ್ಲಲೆ ಎಲ್ಲ ಬತ್ತನೆ ಮಂತ ಊರ್ಪುನೆ ಏನು ಪಾರ ಪಿದಾಯಿಗೆ ದೂರ ಪೋಪುನ ಏನು ಗುಂಡು ಅವು ಬದಿರ್ಕಡ ಪರಿಚಯದ ಎಲ್ಲುಂಡು ಆ ಇಲ್ಲ ಅಲ್ತೆ ಪೋಯರ ಬಸ್ ಕೊಡತು ಪೋಯರ ಅಡ್ಡೆ ಹಾಕೊಂಡು ಪೋದೆ ಮನ್ಪುಣೆನ ಪೋತೆ ಜಾಸ್ತಿ ಶನಿವಾರ ಒಂಜಿನ ಮಾತ್ರ ಮುಲ್ಪ ಬದಿರ್ಕ ಸಂತೆ ಒಂಜಿನ ಅಲ್ಪ ಬಾಕಿ ದಿನ ತಂದು ಪುನವೇ ಜಾಸ್ತಿ ಬುಕ್ಕ ಕೆಲ ಬ್ರೆಂಚಿಗಳು ಮಲಯಾಳ ಬ್ರೆಂಚಿಗೆ ಅಂತ ಪೋಪೆ ಪರ್ಮನೆಂಟ್ ಕೆಲ ಬ್ರೆಂಚಿಗಳು ಸ್ವಲ್ಪ ಕೆಲಸ ಕ್ರಮ ದಿಂಜೆ ಫೋನ್ ಇತ್ತು ನಾವು ಹೊರ ಬ್ರೆಂಚಿಗಳು ರಿಪೇರಿ ನಂಡಾಯ್ಕ್ ಈ ಎಣ್ಣೆ ಬುಂಡಾರುಂಡು ಈ ಸೈಡ್ಲ ಎಣ್ಣೆ ಬುಂಡಾರುಂಡು ಬುಕ್ಕ ಐತ ಒಲ ಗ್ರೀಸ್ ಉಂಡು ಬುಕ್ಕ ಮುಟ್ಟದನಾಗ ಹಿಂಗ್ ಆಗುಂಡು ಬುಕ್ಕ ಮಲ್ಲ ಖರ್ಚಿ ಬಂಡದ ಅಲಜಿ ಓರ ಖರ್ಚಿ ಬಂಡ ಅಂಡು ಬುಕ್ಕ ಚೂರು ಇಂದು ಬೋಡು ಇಂಜನ ಅಭ್ಯಾಸ ಬೋಡು ತಾಳ್ಮೆ ಸಹನೆ ಇಂದು ಬಂಗಾಲ ಉಂಡು ದೊಂಕುನೆ ಅಂಚದ ಕಾರ್ಗೊಂತೆ ಎಡ್ಡೆ ಬಲ ಬೋಡು ಮನಸ್ತೃಪ್ತಿ ಮಿಷನ್ ಕರೆಂಟ್ ಉಂಡು ಇತ್ತೆ ಬರ್ತದೆ ಕರೆಂಟ್ ತೈಟ್ ಮಾತ ಬಗೆಲ್ಲ ಕೊರ್ರೆ ಆಪುಜಿ ನೆಟ್ ಮಾತ ಬಗೆಲ್ಲ ಕೊರ್ರೆ ಮಾತಲ್ಲ ಕತ್ತರಿ ಬಾಳು ಬಿಸತಿ ಮುಟ್ಟತಿ ಪೆರ್ತನೆ ಮಿಕ್ಸಿದ ಬ್ರಾಡ್ ಮಾತ ಬಗೆಲ್ಲ ಪೆರ್ದನಲ್ಲ ಆಪುಡು ಅಂಚೆ ಒಂಜಿಲಡೆ ಪೋತಾನಗ ನಮ್ಮ ಬಾಯಿ ಪಾಠ ಮಂತೋಡು ಮಾತಲ ಪಾನೋಡು ಒಂಜಿ ಹೋಟ್ಲು ಹೋತಾನ ತಿಂಡಿ ಜನ 20 ತಟ್ಟಿನ ಎರಪರ ನಾಯಂಪಿ ಅವೆಲ್ಲಕ ನಮ್ಮ ಕೆಲಸ ನಮ್ಮ ಐದು ಬಾಯಿ ಪಾಠ ಮನ್ಪೋಡ ಆತನಾಗ ಹಾಕ್ಲದಲ್ಲ ಇಲ್ಲ ನೆನಪಾಪು ಕೊರ್ಪೆ ಅಂಚ ಆತನಾಗ ಒಂಜಿ ಸರಿ ಆಪುಡು ನೆಕ್ಕಿತ ರೇಟ್ ಕಮ್ಮಿ ₹20 ಇದು ಮಾಮೂಲಿ 200 ಐಟಮ್ಸ್ ಕತ್ತೇರಿ ಕತ್ತಿ ಕಡೆ ₹50 ಉಂಡು ₹50 ಉಂಡು ಪಂಡ ಅವಂತ ಕೆಲಸ ಎಲ್ಲ ಜಾಸ್ತಿ ಉಂಡು ಒಂಜಿ ಕತ್ತಿನವರ ಚಾಣೆಗೊರ್ನ 1 ವರ್ಷ ಬರಿಯಲ್ಲ ಬರ್ಪುಂಡು ಇಂದಾಂಡ ತಿಂಗಳವರ ಪಾಡೋದು ಬರ್ಪುಂಡು ರಿಸ್ಕ್ ಎಲ್ಲ ಉಂಟು ಕೈಗೆ ಕೈಗೆ ಅವ ಜಾಗ್ರತೆ ಬಿಡಪ್ಪ ಅನುಭವಿಸೋಣ ಕೆಲಸ ಹಾರ್ಡ್ ವರ್ಕ್ ಅತ್ತ ಬೊಕ್ಕ ಪನಿ ತೆಚ್ಚಿ ಕಮ್ಮಿ ಬರಂದೆ ಪೂಜೆ ಬರ್ಕೊಂಡು ಅನುಭವಿಸೋಣ ಅನಿವಾರ್ಯ ತೊಂದರೆ ಆಪುಂಡಪ್ಪ ಏತ್ ಜಾಗ್ರತೆ ಅಂತಲ್ಲ ಯಾವ ಬರ್ಕೊಂಡು ನಮ್ಗೆ అంటే ತಾಳ್ಮೆ ಸಹನೆ ಅಂತ ತಾಳ್ಮೆ ತಾಳಿದವ ಬಾಳಿಯಾನು ಮಾತ್ರ ಯಾಪಲ ತಪ್ಪಿರಿ ಗಾದೆ ವೇದ ಸುಳ್ಳಾದರೂ ಗಾದೆ ಸುಳ್ಳಾದರು ಬಂದಲೆ
ಬೇರೆ ಲಕ್ಷ್ಮಣ ನಾಯ್ಕ್ ಬೀರಿ ಕುಂಚ ಬಂದು ಬೇರ್ನ ಇಲ್ಲು ಕಾಸರಗೋಡು ಜಿಲ್ಲೆದ ಮೊಗು ಗ್ರಾಮಡ್ ಒಂಜಿ ಬೀರಿ ಕುಂಚ ಪನ್ಪುನಂಚಿನ ಒಂಜಿ ಹಳ್ಳಿ ಆ ಹಳ್ಳಿದ ಅಲ್ಪನೆ ಇಪ್ಪುನಂಚಿನ ಬೇರ್ನ ಇಲ್ಲು ಬೀರಿ ಕುಂಚ ಪಂದ್ ಬೇರೆ ನಿಕ್ಲಿಗೆ ಸಂಪರ್ಕ ಮಲ್ಪುಂಡ ಬೇರೆ ಸಾಧಾರಣ ಪನ್ನಂಚಿನ ಜಾಗೆಲ ಬಂಡ ಸುಳ್ಯ ಪುತ್ತೂರು ಮುಳ್ಳೇರಿಯ ಈ ಜಾಗದ ವಿಟ್ಲ ಮೂಲ ಮಾತ ಬೇರೆ ತೂವಳಿ ಅಂಚ ನಿಕ್ಲು ತಿಕ್ಕರ್ನಾಂಡ ಈ ಪಡಿಪಿರ ಯೂಟ್ಯೂಬ್ ಚಾನಲ್ ಮುಖಾಂತರ ತೂಯರ್ನಾಂಡ ಅರೆಗೆ ಒಂಜಿ ವಿಶೇಷವಾಗಿ ನಂಚಿನ ಒಂಜಿ ಇಂದೇನು ನಿಕ್ಲು ಗೌರವನ ಅತನ ನಿಕ್ಲು ಒಂಜಿ ಕಸುಬು ನಿಕ್ಲು ಎತ್ತನಾಂಡ ಕೊರುಡು ನನ್ಪುನ ಎನ್ನ ಸೈಡ್ ಒಂಜಿ ಭಿನ್ನಯ ಅಂಚೆನೆ ಈರಡ ಇತ ಎಂಕ್ಲನ ಇದು ಪಡಿಪಿರ ಒಂಜಿ ಯೂಟ್ಯೂಬ್ ಚಾನಲ್ ಇಂಚಿನ ಈರ್ನಂಚಿನ ವ್ಯಕ್ತಿಲ ಅದಿಪು ಕೆಲವೊಂಜಿ ತೆರಿಯಂದಿನ ಜಾಗೆಲ ಅದಿಪು ಈಡೆ ಪೋದು ಒಂಜಿ ಎಂಕ್ಲ ವಿಡಿಯೋ ಮಂತದು ಯೂಟ್ಯೂಬ್ ಪಾಡ್ನಂಚಿನ ಬೇಲೆ ಮಂತವಲ್ಲ ಎಡ್ಡೆ ಕೆಲಸ ಅಪ್ಪಗ ನೆಕ್ ಈರ್ನ ಅಭಿಪ್ರಾಯ ದಾದ ಎಡ್ಡೆ ಕೆಲಸ ಗೊತ್ತಾನತ ಅವು ಮಲ್ ಪೊಡೆಯಬಹುದು ಕಲ್ತನಾಕ್ಲು ಚೂರು ಅನುಭವಿತನಾಕ್ಲು ನೀಕ್ಲ ಅಂಚನ ಎಡ್ಡೆ ಕೆಲಸ ಮಾಡ್ಬಿಡು ಸಮಾಜವನ್ನು ಎಡ್ಡೆ ರೀತಿ ಮುಂದುವರ್ಸಂತ ಪೋಪಣ ಒಂಜನ ನೀಕ್ಲೇನು ಪಂಡತ ಒಂಜಿ 4 ಜನಕ್ಕೆ ಸದು ಒಂಜಿ ಎಡ್ಡೆ ರೀತಿ ಒಂಜಿ ಅಭಿಪ್ರಾಯಗಳು ಬರ್ಪಿಲೆಕ್ಕಲ್ಲ ಅಂಚನೆ ಐತ ಒಟ್ಟಿಗೆ ಧಾರ್ಮಿಕತೆ ಆಧ್ಯಾತ್ಮದ ಬಗ್ಗೆ ಒಂಚ ನಿಕ್ಲು ಕೊರ್ಲಿ ಅತ್ತ ಬಗ್ಗೆ ಪನ ನಮ್ಮ ತಯಾರುಳ್ಳು ನಾನು ಒಂಜಿ ಸರ್ತಿ ಬಂದಾಗ ನಿಕ್ಲು ಪನೋಳಿ ఆయన ಒಂತ ಜನಕ್ಕೆ ತೆರಿಪಾತ ಅನಗ ದುಂಬು ಎಂಚಿನ ಉಂಡು ದುಂಬುಗು ದಾನೆ ಆಪುಂಡು ಇತ್ತ ನಡಪಣ ವಂಚಿನ ದಾನೆ ಮಲ್ತನ ದಾನೆ ಆಪುಂಡು ಎತ್ತ ಬಗ್ಗೆ ಅಂತ ತೆರಿಯೋಣಿ ಅದಕ್ಕೆ ಅವಕಾಶ ಆಪುಂಡು ಇರ್ನ ಪಾತಿರನ ಎಂಕ್ಲ ದೆತೊಂದು ದುಂಬಗ್ ಐತ ಒಂಜಿ ಪ್ರಯತ್ನ ಎಂಕ್ಲ ಮಲ್ಪುವ ಪಂಡೆ ಮಲ್ಪುವ ಅನ್ಬಿಡವತ್ತು ಇದೆ ದೀಪೆಲ ಪ್ರಯತ್ನ ಮಲ್ಪುವ ಅವು ಐಕೆ ಒಂಜಿ ಸಹಮತ ಬೋಡು ಧಾರ್ಮಿಕತೆ ಆಧ್ಯಾತ್ಮಿಕತೆ ಮಾತ ಕಮ್ಮಿ ಆತದೆ ಉಪನ್ಯಾಸಲ ಕಮ್ಮಿ ಆತದೆ ಬುಕ ತತ್ಸಂಗ ಬುಕ ಇಂದು ಮಾತ ತೀರೇ ಇತ್ತ ಇದ್ದ ಪರಿಸ್ಥಿತಿ ಇದ್ದ ಅವಂದು ಬೋಡು ಅವ ನನ್ನ ಲ್ಯಾಂಡ್ ಆಯ್ತ ಏಟು ಪೂರ ನನ್ನ ಪಿರಾಗೆ ಫೋನ್ ತೊಗೊಂಡು ತಂದೆ ದುಂಬು ಬರ್ರಾಗ ಸಾಧ್ಯ ಐತಿ ಅಪ್ಪಾಗ ಆ ರೀತಿ ಜೋಕ್ಲೆಗ ಆಡು ಕೆಲವು ಕಥೆ ಉಂಡು ಇಂಚಿನ ಮತ್ತ ನಾವು ತೆರಿಯೋಂಡ ದುಂಬುಗು ನಮ್ಮ ಜೋಕ್ಲೆಡ ಪಂತ ಕೊರೋಡಿ ಬೊಕ್ಕ ಇಂತೆ ಜೋಕ್ಲು ನಮಗೆ ತೊಗೊಂಡು ಎಣ್ಮಂಟ ಹೊರ್ಮಂಟ ಎಲ್ಲ ಹಕ್ಕುನೆ ಬಾಕಿ ತಾಕ್ಲ ಅಂಚತ್ತು ಬೇಕಾದ ಜೋಕ್ಲು ಮತ್ತ 5 ಗಂಟೆ 4 ಗಂಟೆಗೆ 5 ಗಂಟೆ ಎಲ್ಲ ಹಾಕದ 6 ಗಂಟೆ ಹಾಕ್ಲ ಸಂಸ್ಕಾರ ಸಂಸ್ಕೃತಿ ಹಾಕಲ ಆ ರೀತಿ ಧಾರ್ಮಿಕತೆ ಆವಂಟ ಶಿಕ್ಷಣ ಉಂಡು ನಮ್ಮ ಜೋಕ್ಲೆಗೆ ಹೋಗ್ಲ ಇಜ್ಜಿ ಅಪ್ಪ ಇನ್ನು ಒಂತೆ ಮಲ್ತೊಂಡ ನಂಗೆ ಎಡ್ಡೆ ಪುರೋಗತಿ ಉದಾಹರಣೆಗೆ ಬಂದ್ಪಡ ಇಂಕೆತೆ 4 ವರ್ಷ ಆಂಡು ಆಸ್ಪತ್ರೆ ಉಪನ ಕ್ರಮ ಇಜ್ಜಿ ಬೋಡ್ತಿ ಬೊಲ್ಪೋಲ್ ಹಾಕದ ಏನಿತೆ ಒರಿಯರಾಗಿ ಈತಿತ್ ಮಾತ್ರ ಓಡಾಪುಡು ಎಂಕೆ BP ಶುಗರ್ ಆಪದ ಈಪದ ಲಂಡ ಬಸ್ಕು ಪೂರವಾಗೆಲ್ಲ ಉಂಡು ನಂಗೆ ಅಂಜನ ದೇವರ ತದ್ವಾರಗಳ ನಂಗೆ ಅಪ್ಪಗ ಒಂದು ಒಂಜಿ ನಮ್ಮ ಶ್ರಮವಾತು ನಮ್ಮ ಜೀವನ ಒಂಜಿ ಬೆಗಾರ್ ಹೋಗ್ತಾ ಇರೋದು ರಡ್ನೆ ನಂಗೆ ದೈವಿಕ ಚಿಂತನೆ ನಿಂದೇರ್ ತಾತ ನಂಗೆ ಆ ಕೆಲಸ ಇಜ್ಜಿ ಖಂಡಿತ ಸಂದೇಶ ಕೊರಪೆ ಈರ್ನ ಮುಖಾಂತರ ಬೇರೆ ಪಣ್ಣ ಪ್ರಕಾರ ನಮ್ಮ ಧರ್ಮದ ಬೇಲೆ ದಾದ ಮನ್ಪೋನ ಜಪ ಆದಿಪು ತಪ ಆದಿಪು ಯೋಗಲ ಮಲ್ತಂದಾಂಡ ನಮ್ಮ ಖಂಡಿತ ರೋಗ ಖಂಡಿತ ಬುಕ್ ಐತೆ ಉದಾಹರಣೆಗೆ ಬಂದ್ಪಂಡ ಒಂಜಿ ಇಂಚ ಸುಸೈಡ್ ನಮ್ಮ ಹಿಂದೂ ಸಂಸ್ಕೃತಿ ಕಂಡಬಟ್ಟೆ ಉಂಟು ಖಂಡಿತ ಗೊತ್ತಾನತ ಈ ಸುಸೈಡ್ ಅಂತಾರೆ ಒಂಜನೇ ಕಾರಣ ಮನಸ್ಸನ್ನು ಕಂಟ್ರೋಲ್ ಅಂತ ತೀರ ಹೇಳ್ತಾರೆ ಮನಸ್ಸನ್ನು ಕಂಟ್ರೋಲ್ ಮಾಡ್ತಾರೆ ನಮ್ಮ ಕಲ್ಪೊಡೇ ಬೋಡು ಇನ್ನಿತ್ತ ಒಂಜಿ ಸುಸೈಡ್ ಮಾಡ್ತಾರೆ ಒಂಜಿ ವ್ಯಕ್ತಿನ ಇಲ್ಲಡೆ ಪಂಡ ಆಯ್ ಮಹಾಭಾರತ ಓದಂತಾನೆ ಇಜ್ಜಿ ರಾಮಾಯಣ ಓದ್ತೇನೆ ಇಜ್ಜಿ ಭಗವದ್ಗೀತೆ ಓದ್ತೇನೆ ಇಜ್ಜಿ ಜಪಾನುಷ್ಠಾನ ಮಾಡ್ತೇನೆ ಇಜ್ಜಿ ಒವ್ವಳಜ್ಜಿ ಅದನಾಗಿ ಇಂಚಿನ ಪರಿಸ್ಥಿತಿ ಬರ್ತದೆ ಅವು ಉಂಡನೆ ಖಂಡಿತ ಅನ್ಯ ಧರ್ಮದಲ್ಲ ಗೊತ್ತು ಪೇರಜ್ಜಿ ಅಂಚಿನಾಗೆ ಇಂಚಿನ ಪರಿಸ್ಥಿತಿ ಬರ್ಪಣೆ ಒಂಜಿ ಎಡ್ಡೆ ರಾತ್ರಿ ಒಂಜಿ ಚೂರು ಸಂಸ್ಕಾರ ಸಂಸ್ಕೃತಿ ಉಂಡು ಅಂಡ ಇಚ್ಚಿನಂಚಿನ ಸಂದರ್ಭಗಳ ಖಂಡಿತ ಬರ್ಪುಜಿ ಆ ರೀತಿ ಅಪ್ಪಗ ಆಯಾಗ ನಮ್ಮ ಅವು ಅಂಚಿನ ಬರ್ರೆ ಬಲ್ಲಿ ನಂಗೆ ಜೀವನ ಅವು ಪಾವನನಿ ನಮ್ಮ ದೇವರ ಬಾಟಂಚಿನ ಅವಸರ ಆ ಸಮಯ ಬದುಕೊಡೇ ಬೋಡು ಏತೆ ಕಷ್ಟ ಬಂದ ಕಷ್ಟಗಳು ಎದುರಿಸೋಡು ಈ ಸುಸೈಡ್ ಮಂತನಂಚನ ಒಂಜಿ ಪ್ರಕರಣ ಮಹಾಭಾರತ ಅವಡು ರಾಮಾಯಣ ಅವಡು ಒಳ್ಳೆ ಇಜ್ಜಿ ಧಾರ್ಮಿಕದ ವಾಗ್ರಂಥ ಅಂಚನ ವಿಜ್ಜಿ ಇನ್ನಿತ್ತ ನಡಪಣವು ಕಂಡಬಡ ನಡಪುಡು ಲೆಕ್ಕ ಕಾರಣ ನಮ್ಮ ತಿಳುವಳಿಕೆ ಕಮ್ಮಿ ಆತು ಬರ್ಪಣ ನಮಗೆ ಇಪ್ಪುನಂಚಿನ ಆಯುಷ ಅದೇ ಬೇರೆ ಆಯುಷ ಬೋಡೆ ಅನುಭವಿಸ ನಮ್ಮ ಪಂಡ ನಮ್ಮ ಮನುಷ್ಯ ಜೀವಿನ ಪಂಡ ಮಸ್ತ್ 84 ಲಕ್ಷ ಜೀವ ಯೋನಿಗಳು ಹುಟ್ಟು ಬಂದ ಈ ದೇಹ ಅದ್ಭುತವಾಯಿನ ಮನುಷ್ಯ ಶರೀರ ಅಪ್ಪ ಮನುಷ್ಯತ್ವ ಆತ ಎಡ್ಡ ರೀತಿಯಾಗಿ ಜೀವನ್ಮುಕ್ತಿ ಬರಾಗಿ ಸಾಧ್ಯತೆ ಉಂಟು ಮುಖ ಶಂಕರಾಚಾರ್ಯನ ಇಟ್ಲ
ಬೊಕ್ಕ ಮಧ್ವಾಚಾರ್ಯನ ಇಟ್ಲ ಹೌದು. ಗ್ರಂಥಗಳು ಮಾತ್ರ ಬರೆಯಣಂಚ ಲೇಖನಗಳುಂಡು ಹೌದು. ಚೂರು ಓದು ನಮ್ಮ ಹಿಂದೂ ಶಾಸ್ತ್ರಡ್ 18 ಒಂಜಿ ಹಿನ್ನೆಲೆ ಉಂಡು ಗೊತ್ತಂತ ಗ್ರಂಥಗಳು 18 ಮಹಾಪುರಾಣ 18 ಉಪಪುರಾಣ ಉಂಡು ಅವತ್ತು ಖಂಡಿತವಾದ ಈ ಯುವ ಜನತೆಲು ನಿಂತು ಕಲ್ಪೋಡು ಅಂತ ಅಳವಡಿಸ ಜೀವನ ನಮ್ಮ ಅಭಿಪ್ರಾಯ ಅವಾಗ ಮಸ್ತ್ ಬೆತ್ತಲ ಪಣಿಯರುಂಡೆ ಮಸ್ತ್ ಸೊಳ್ಮೇಲು ಈರ್ನ ಜೀವನದ ಒಂಜಿ ಅನುಭವ ದಿಪ್ಪು ಈರ್ನ ಬೇಲದ ಅನುಭವ ಪೊರ್ಲ ರೀತಿ ಎಂಗ್ಲ ಪಡಿಪಿರೆಗ್ ತೆರಿಪಾಯರು ಅವಾಗ ಎಂಗ್ಲ ಸೈಡ್ ಅಭಿವೃದ್ಧಿ ಖಂಡಿತ ಮಸ್ತ್ ಸೊಳ್ಮೇಲೆ ಸಂದಾಂದಲ್ಲ ಈರ್ನ ಜೀವನ ಪೊರ್ಲ ರೀತಿ ನಲ್ಲ ದುಂಬು ಪವಾಡು ಈ ಬೇಲೆಡ ಪ್ರಾಪ್ತಿ ಆವಡು ಖಂಡಿತ ಈರ್ನ ಬೇಲೆಡ ಆವಡು ಈರ್ನ ಧಾರ್ಮಿಕ ಚಿಂತನೆ ಆವಡು ನನಲಾತ್ ಇರೆಗ್ ಆಯುಷ್ ವೃದ್ಧಿ ಆವಡು ನನಲಾತ್ ಇರೆಗ್ ಜ್ಞಾನ ಅಭಿವೃದ್ಧಿ ಆವಡು ಬಂಡದು ಏನು ಆ ದೇವಡ್ಲ ನಟವನ್ನೇ ಅಂಚೆನೆ ಈ ಮುಖಾಂತರವಾದ ನಮ್ಮ ಪಡಿಪಿರದ ಮಾತಾ ವೀಕ್ಷಕರೆಲ್ಲ ಏನು ಪ್ರಾರ್ಥನೆ ಭವಂತು. ಇನಿ ಮಂತ್ರಂಜಿನ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪು ಎನ್ನುವೆ ಒಂಜಿ ಲೈಕ್ ಇಪ್ಪಡು ಅಂಜನೆ ನಿಕ್ಲ ಮಾತಾ ಪಾಸ್ ಆಡ್ನಕ್ಲೆಗ್ಲ నేను ಶೇರ್ ಮಲ್ಪಲೆ ಅಂಜನೆ ಆಯ್ನಾತ್ ಬೇಗ ಒಂಜಿ ಪಡಿಪಿರದ ಹೊಸ ವಿಡಿಯೋದೊಟ್ಟಿಗೆ ಆಯ್ನಾತ್ ಬೇಗ ನಿಕ್ಲೊಟ್ಟಿಗೆ ದುಂಬು ತಿಪ್ಪು ಎಂದು ಪನ್ನೊಂದು ಇನ್ನಿತ ಈ ವಿಡಿಯೋಗು ಮುಗಿತಲದ ಚಿಕ್ಕದಿ ಒಂದಲ್ಲೇ ಸೊಲ್ಮೇಲು